ಹಾಯ್ ನಮಸ್ಕಾರ ಮಾತೇರೆ ಗ್ಲೈನ್ ಚಲ್ಲಾರ ಪುರ ನಿಖಿಲ್ ಲಾಸ್ಟ್ ಟೈಮ್ ಒಂಜಿ ವಿಡಿಯೋ ತೂದುಪ್ಪರ್ ತಚ್ಚುಗು ಎಂಕಲ್ ಒಂಜಿ ಕಾರ್ಟೂನ್ ಜೈ ಶ್ರೀಕೃಷ್ಣನ ಕಾರ್ಟೂನ್ ತೋಜಾದ್ ಆಯ್ ಕೊಳಲ್ ಉರ್ಪರೆ ಸುರು ಮಲ್ದಿನಿ ಬೊಕ್ಕ ಕಾಳಿಂಗ ವರ್ಧನ ಪುರ ಮಲ್ಪನ ತೂದುಪ್ಪರ್ ನಿಖಿಲ್ ಅತೆ ತಚ್ಚು ಅವು ತುಯ್ಬಕ್ಕ ಕಾರ್ಟೂನ್ ತುಯ್ಬಕ್ಕ ಒಂಜಿ ತಿಕ್ಕಿನ ಏನ ಮಾರ್ಕರ್ ಪಡ್ ಎಂಚಿನನೆ ಪಡ್ ತಿಕ್ಕಿನವೇನ್ ಪತ್ತೊಂದು ಕೊಳಲ್ ಉರ್ತೊಂದಿತ್ತೆ ಆಯ್ತ ಬೊಕ್ಕ ಕೊಳಲ್ ಆವಡ್ ಬಂದು ಸುರು ಮಲ್ದೆ ಕೊಳಲ್ ಬೋರ್ಡ್ ಎಂಕ ಜೈ ಶ್ರೀಕೃಷ್ಣ ಲೈಕ್ ಉರ್ಪರೆಂಡ್ ಒಂದು ಐಕ್ ಒಂಜಿ ಕೊಳಲ್ ಆರ್ಡರ್ ಮಲ್ದಿನಿ ಏನಂದು ಕೊಳಲ್ ಆರ್ಡರ್ ಮಲ್ದ ಇನಿ ಬೈದಂಡ್ ಇತ್ತೆ ಅವೇನು ಓಪನ್ ಮಲ್ತು ತೂವೋಡು ಎಂಚ ಉಂಡು ಏನಂದು ಗೊತ್ತಿಜಿ ಆಯ್ತಾ ಕ್ವಾಲಿಟಿ ಏನಂದೆಲ್ಲ ಗೊತ್ತಿಜಿ ದಯಪನ್ನ ಎಂಕಲ ಕೊಳಲ್ ಉರ್ಪರೆ ಗೊತ್ತಿಜಿ ತಚ್ಚುಗ್ಲ ಗೊತ್ತಿಜಿ ನನ್ನ ಕಲ್ಪೊಡತೆ ಅಂಚೆ ಒಂಜಿ ಎಡ್ಡೆ ರೇಟಿಂಗ್ ಇತ್ತಿನ ಒಂಜಿ ಕೊಳಲ್ ಆರ್ಡರ್ ಮಲ್ದ ತೂಕ ಐತೆ ಓಪನ್ ಮಲ್ಪುಗ ಅದೇ ತಚ್ಚ ಓಪನ್ ಮಲ್ತದ ಎಂಚ ಉರ್ಪುನು ಓಪನ್ ಮಲ್ಪುಗ ಇಷ್ಟ ನೇರೆಗೆ ನನ್ನ ಓಲ್ ಪೂರ ಉರ್ಪರೆಂಡಿರೆ ನಿಮ್ದು ಓಪನ್ ಮಲ್ತದ ಬೊಟ್ಟರೆಜ್ಜಿ ನೆಟ್ಟು ಡೋಲ್ ಬೊಟ್ಟರೆಜ್ಜಿ ನನ್ನ ಅವೇ ವಾವ್ ಬ್ಯಾಗ್ ಉಂಡಿ ಐಕ್ ಬಾರಿ ಪೊರ್ಲದಂಜಿ ಬ್ಯಾಗ್ ಎಲ್ಲ ಬೈದುಂಡು ಐ ತೊಟ್ಟುಡು ಕೊಳಲ್ಗ್ ಬರ್ಲ ಹಾಕೊಂಡು ಕ್ವಾಲಿಟಿಲ ಬ್ಯಾಗ್ದ ಮತ್ತೆ ಓಪನ್ ಮಲ್ಪುವ ಪನ್ನೆ ಅವಳು ಓಪನ್ ಮಲ್ತ ನೆಕ್ಕಿಂಚಿನ ಮಾರ ಒಂದು ಪೈಪ್ಲ ದೀತಿರು ವಾ ಒಂದು ಪೈಪು ಅವು ಅವು ಕೊಳ್ಳಲ್ಲ ಹತ್ತಿ ಅವು ಹತ್ತು ಕೊಳ್ಳಲ್ಲ ಅವು ಪೈಪು ಒಂದೇ ಮೂಲಲ್ಲ ಕೊಳ್ಳಲ್ ಬೈದಿ ನೀರ್ನ ಒಂದು ಬರ್ಚಿ ಇರೆಗ ಕ್ಯಾಮರಾದ ಲಕ್ಕ ಒಂದು ತುಲೆ ಕೊಳಲ್ ತುಲೆ ಬಾರಿ ಲಾಯ್ಕ್ ಬೈತಂಡು ಅಯ್ಯಾಗ ಪೈಪ್ ತಿಕ್ಕಿನಿಕೆ ಪೋಯಿನ್ ಮಾರು ಕೊಳಲ್ ಬೋರ್ಡ್ ಬಂದು ಅವು ಕೊಳಲ್ ಹತ್ತು ಬಿಟ್ಟ ಅವು ದಕ್ಕರೆಗಿತ್ತೆ ಪೈಪು ಆಯ್ತಲ್ಲ ಬಿಲ್ ಬುರೋಂಡು ಮತ್ತೆ ನಾನು ಫಸ್ಟ್ ಗಂಜಿ ಕೊಳಲ್ ಉರ್ಪುವೆ ತುಲೆ ಬಾರಿ ಲಾಯ್ಕೊಂಡು ಕೊಳಲ್ ಅದೇ ಅಂದು ಮತ್ತೆ ಉರ್ಪುವೆ ಯಾನು ಓಪನಿಂಗ್ ಜಯ ಶ್ರೀಕೃಷ್ಣ ಮಿತ್ತುವಲೆ ಪೈಪ್ ಬರ್ಚಿ ಅಂದ್ರೆ ಮೂಲ ಕೊಳಲ್ ಬೈದೀನಿ ಪೈಪ್ ದೈಗಿರಿ ಮತ್ತೆ ಉರ್ಪುಲೆ ಮೂಲ ಇಂಚ ಪತ್ತು ಮೂಲ ಊರುಂಡು ಅತ್ತೆ ಉರ್ಪುಲೆಗೆ ನೀಕ್ ಕಲ್ಕುನತ್ತು ಉರುಪುಲೆ ಗಾಲಿ ಮಾಡ್ಲೈಕ್ ಯಾನ್ ಪತ್ತೈತಲೆ ಪೈಪುಡ ಕೊಳಲ್ ಆಂಡ್ ಬಾರಿ ಲಾಯ್ಕದ ಒಂಜಿ ಶಾರ್ಟ್ ವಿಡಿಯೋ ಒಂದು ಅಚ್ಚನ ಒಂಜಿ ಎಕ್ಸ್ಪ್ರೆಷನ್ ಬರೆತ್ತಂಡು ಆಂಡ್ ಆಯಾಗ ಕೊಳಲ್ ಇರ್ದು ಜಾಸ್ತಿ ಪೈಪುಡ್ ಇಂಟ್ರೆಸ್ಟ್ ಆತಂಡಿತ್ತೆ ಓಕೆ ಏನು ಉರ್ಪುವರ ಅಜ್ಜ ಅಕ್ಲಿಗೆ ಏನ್ ಒಂದುಲ್ಲೇರಿ ಕೊಳಲ್ ಉರ್ಪುವರ ಏನ ಅಂತ ಪಿರುಕುಲ್ಲಿ ಇರ್ತೋಜ ಅಂದಿಜ್ಜರ ಈತೆ ಉರ್ಪುಲಿ ಕೊಳಲ್ ಉರ್ಪೋಡ್ಗೆ ವರಲೆ ಒಂದು ಪೈಪ್ ದಕ್ಕು ಏನ ಬರ್ಚ ಗೊಬ್ಬುನ ಹತ್ತು ಮತ್ತೆ ಕೊಳಲ್ ಮೂಲ ಉರ್ಪರೆ ನೆಟ್ ಇಂಜ ನೆಟ್ ಉರ್ಪರೆ ಮೂಲ ಉರ್ಪರೆ ಇಡೀ ಉರ್ಪುಲೆ ತಗ ಉರ್ಪುಲೆ ಜಯ ಶ್ರೀಕೃಷ್ಣ ಎಂಚ ಆಯ್ನೆ ಸೌಂಡ್ ಅವು ಕೊಳಲ್ ಸೌಂಡ್ ಬರೋಡು ಇತ್ತೆ ಒಂಜಿ ಡ್ಯಾನ್ಸ್ ಅನ್ಪುಲೆ ತಗ ಜೈ ಶ್ರೀಕೃಷ್ಣ ಲೆಕ್ಕ ಡ್ಯಾನ್ಸ್ ಅನ್ಪುಲೆ ಕೊಳಲ್ ಪತ್ತೊಂದು ತಾಲೀಮ್ ಮಲ್ಪುನ ಹತ್ತಪ್ಪ ಒಂದು ಕೊಳಲ್ ಉರ್ಪುಗ ಬಾರಿ ಪೊರ್ಲು ಉಂಡು ಮಾತ್ರ ತೋಜುಂಡೆ ಬಾರಿ ಪೊರ್ಲು ಉಂಡು ಆಯ್ಕೆ ಕಲರ್ ಪುರ ಪಾಡ್ದು ಉಂತಲೆ ಜಯ ಶ್ರೀಕೃಷ್ಣ ಬಂದು ತಾಗುನ್ ಕಣ್ಣಗೆ ಪುರ ತಾಗನ ಓಕೆ
వీడియో ఎండ్ మల్పు చండ ఆండ్ కొల్లల్ ఎంకల్న అన్బాక్సింగ్ ఆండ్ బారి పొర్లు ఉండు కొల్లల్ల ಆ ಬಿಲ್ ಇತ್ತು ದಾಕಿಯ ಮಾರೆ ನೆಕ್ ಎತ್ತಿತ್ತೀನಿ ₹8 ₹500 ಅದಾನ ಎತ್ತನ 500 ಎತ್ತಿನ ಆರ್ಡರ್ ಮಾಡ್ದಿನ ನೆನಪುಂಡು ಹೆಂಗೆ ಅಂಚ ಬಿಲ್ ಎತ್ತಂಡು ಓಕೆ ನನ್ನ ಒಂದು ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪ ಒಂದೊಂದು ಶಾರ್ಟ್ ವಿಡಿಯೋ ಹೆಂಗಲ್ಲ ಖಾಲಿ ಒಮ್ಮೆ ನಂದು ಎಕ್ಸ್ಪ್ರೆಷನ್ ತೂವರೆಗೆ ಕೊಲ್ಲಲ್ತೋದು ಅಂದ ಮಲ್ಲದಲ್ಲ ಎಕ್ಸ್ಪ್ರೆಷನ್ ಇತ್ತುಜಿ ಹಾಗೆ ಪೈಪ್ ತೂದೆ ಬಾರಿ ಖುಷಿ ಆಯ್ನು ಓಕೆ ನನ್ನ ಇನ್ನಿತ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂತೀನಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ದಿಕ್ಕುಗ ಅದ ಮುಟ್ಟ ಬಾಯ್ ಬಾಯ್ ಈಗ ಒಂದು ಡ್ಯಾನ್ಸ್ ಇತ್ತೆ ಕೊಡಲು ಬರ್ತಂತ ಕಾಳಿಂಗ ಮರ್ದನ ಸ್ಟಾರ್ಟ್ ಹಾಂ ತಗ ಎಂಚ ಬರ ಒಂದು ಬರ್ಚಿ ಹಾಂ ಡ್ಯಾನ್ಸ್ ಮನ್ಪೈ ತಚ್ಚು ತುಲೆ ಇಂಚ ಬರ್ತನಲ್ಲ ಮೂಲಲೆ ನೆಟ್ ಊರ್ಪಾರೆ ಜೈ ಶ್ರೀ ಕೃಷ್ಣ ಇಟ್ಟು ಊರ್ಪು ಹಾಂ ಊರ್ಪುಲ್ಲ ತಗ ಹಾಂ ಡ್ಯಾನ್ಸ್ ಇತ್ತೆ ಇತ್ತೆ ಡ್ಯಾನ್ಸ್ ಉಂಡು Yeah, bye.